ಜನ ಬಂಡ ಮಾತಾಡಕ್ಲೆ ಬರ್ತಡೆ ಬಂದ ಖುಷಿ ಎಂತ ಬರ್ತಡೆ ಬರ್ತೀನಿ ಮಾಡ ಬೇಜಾರ ಒಂದು AI ವಿಡಿಯೋ ಅವಿನ ಏತುಂಡು ಕನ್ನಡ ಬರ್ತಿಲ್ಲ, ಕನ್ನಡ ಬರ್ತದೆ, ನೀನು ಮಾತಾಡೋದಿಲ್ಲ, ಅಂಗಡಿ ಇರ್ತದೆ. ಅವಮಾನ. So hi my dear Rekla, welcome back to the channel Rimbax Kudla. Ini birthday. ಇದು ಬೊಕ್ಕೊಂಜಿದ ಪಂಡ ಕನ್ಫ್ಯೂಷನ್ ಆಚಿ ಇದು ಯಾನೆ ಅದೇ ಪಂಡ ನಾನು ಈ ಟೈಮ್ ಬ್ಲಾಗ್ ತುತ್ತಿನೆಟ್ಟು ಮತ್ತೆ ಗಡ್ಡ ಬಿಡ್ದಿತ್ತೆ ಅಂಚದ ಈ ಸರ್ತಿ ಗಡ್ಡದೆತ್ತಿನ ಪಂಡ ಫುಲ್ ಒಂಥರ ಡೆಡ್ ಸ್ಕಿನ್ ಡ್ಯಾಂಡ್ರಫ್ ಮಾತಾಡ್ತಾನೆ ಅಂಚದ ಗಡ್ಡ ಕ್ಲೀನ್ ಶೇವ್ ಮಾಡ್ತದ ಅಂಚದ ಇತ್ತು ಸ್ಕಿನ್ ಅಂತ ರಿಕವರ್ ಆಗಿ ಬೈದು ನಾವು ಮಾತು ಚೆಪ್ಪೆ ಹೋಗಿರ್ತದೆ ಮತ್ತೆ ಶ್ರೀ ಅಂತ ಹೋಲಿ ಶ್ರೀಯನ ಏಪಲ ಮಾತಾಡ್ಲಿಕ್ಕೆ ಏನು ನೋಡುತ್ತೆ ತುಲೆ ಕೂಲಿ ಬೈದಿದೆ ಅಡ್ಡ ಕೂಲಿ ಮಲ್ಲ ಅಂಚದ ಬರ್ಡೇದ ಸ್ಪೆಷಲ್ ಒಂದು ದಾಲೆಜ್ಜಿ ಒಂಜಿ ಟೆಂಪಲ್ ಪೋಯರುಂಡು ಅಂಚನೆ ಏರ್ ಮತ್ತೆ ಚಾನಲ್ ಪಸತ್ತಾತು ಓದಲ್ಲರು ಪಸತ್ತಾತು ಓದಿತ್ತನ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಆಗೋದಿಲ್ಲ ಗೈಸ್ ಯಾನ್ ದುಂಬುರ್ದು ಪನ್ನೊಂದಿತ್ತೆ ಇತ್ತೆ ಕರೆಕ್ಟ್ ಆಯ್ತು ಪಂತೆ ನಾನು ಗೊತ್ತುಂಡೆ ಎಂಕುಲು ಯಾನ್ ಪನ್ನ ನಿಕ್ಕುಲು ಸ್ಟಾರ್ಟಿಂಗ್ ತೋನ್ ಬಲೆ ಅಪಗ ನಿಕ್ಲೆ ಚಾನಲ್ ದಾತಾ ಅಂದು ಗೊತ್ತಾಪುಂಡು ಐಕಿ ನಿಕ್ಕುಲು ಪಂಡಿತ ಅರ್ಧ ತೋನ್ ಬರ್ತೇನೆ ನಿಕ್ಲೆ ದಾತಾ ಅಂದೆ ಗೊತ್ತಾಗ್ತೈತೆ ಐಕಿ ನಿಕ್ಕುಲು ಸ್ಟಾರ್ಟಿಂಗ್ ಪಂಡ ಎಂಕುಲ ವ್ಲಾಗ್ ಒಲ್ಪ ನಮ್ಮ ಸ್ಟಾರ್ಟಿಂಗ್ ಶುರು ಮಂದ ಅಲ್ಪದ್ದೆ ತೋನ್ ಬಲೆ ಪಂಡ ಎನ್ಸು ಗೊತ್ತಿದೆ ಒಂಜಿ ವಿಡಿಯೋದು ಅವು ಸ್ಟಾರ್ಟಿಂಗ್ ಬರ್ಪುಂಡು ಪಂಡ ನಮ್ಮ ಚಾನಲ್ ಏಪ ನಮ್ಮ ಒಂಜಿ ದಿನ ಸ್ಟಾರ್ಟಿಂಗ್ ಬಂದ ಅಲ್ಪದ ನಿಕಲ್ತು ಅಂದಲೆ ಅಪಗ ನಿಕ್ಕೆ ಪೂರ ಅರ್ಥ ಆಪುಡು ಅಂಚ ಸೊ ಗೊತ್ತಾಗತ್ತೆ ದಾದ ಬಂದಿದೆ ವಿಡಿಯೋ ತೂಪಿನ ಅನ್ನಕ್ಕೆ ಸ್ಟಾರ್ಟಿಂಗ್ ಇರ್ತುಲೆ ಮಿಡ್ಲ್ ಇರ್ತುಂಡ ಕನ್ಫ್ಯೂಷನ್ ಆಪುಂಡು ಮಲ್ಲೆಜ್ಜಿ ಒಲ್ಪಡ್ದಂಡಲ್ ತುಲೆ ನಿಕುಲು ಅಟ್ಲೀಸ್ಟ್ ತೂದು ಒಂಜಿ ಕಮೆಂಟ್ ಲೈಕ್ ಮಾಡ್ತಾನೆ ಅವೇ ಮಲ್ಲ ಅಂಚದು ನನ್ನ ಪಿದಾಡ್ಗ ಒಂಜಿ ಟೆಂಪಲ್ಗೆ ಹೋದ ವರ್ಕ ದೇವರ ಆಶೀರ್ವಾದ ಮುಖ್ಯ ಅದು ಟೆಂಪಲ್ ಹೋದ ವರ್ಕ ನಾನು ಬೊಕ್ಕದ ದಾದ ಉಂಡು ನೆನ್ನೆ ಪಲ ಸ್ಕ್ರಿಪ್ಟೆಡ್ ಹತ್ತು ಫ್ಲೋಟ್ ಹೋದಪ್ಪುಡು ಸೊ ಪೈ ಟೆಂಪಲ್ಗೆ ಬಿದ್ದಾಡ್ದು ಹೋದ ವರ್ಕ ಸೊ ಬರ್ಡೇಗೆ ದಾದ ಗಿಫ್ಟ್ ತಿಕ್ಕದು ತೋರಿಸ್ತಾರೆ ಸೊ ಗಿಫ್ಟ್ ದಾದ ತೋಡಿ ನನ್ನ ಫೇವ್ರೆಟ್ ಗಿಫ್ಟ್ಸ್ ಏನು ತೋರಿಸ್ಬಾರ್ದು ಸೊ ಇಂದು ಗ್ರೀಟಿಂಗ್ ಶ್ರೇಯಾನ ತುಲೆ ಅಲ್ಲ ಕಾನ್ಸೆಪ್ಟ್ ತುಲೆ ಗೂಗಲ್ ಸರ್ಚ್ ಮಾಡೋದಲ್ಲ ಹೂ ಇಸ್ ದ ಬೆಸ್ಟ್ ಇನ್ ದ ವರ್ಲ್ಡ್ ತುಲೆ ಅಲ್ಪ ಮಾತಾಡೋದಲ್ಲ ಅಂಚನೆ ಅಲ್ಲೇ ಬರತೀನಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಉಪ್ಪು ಬಟ್ಟ ಅಲ್ಲ ಫೀಲಿಂಗ್ಸ್ ಅಲ್ಲಿ ಪಂಡಾಲು ದಾದ ಅದು ಬೊಕ್ಕ ನನೊಂಜಿ ಗಿಫ್ಟ್ ದಾದ ಪಂಡ ಶೂ ಇಂದು ಪಿಂಕುನ ಗಿಫ್ಟ್ ಬಾರಿ ಲಾಯ್ಕ್ ಉಂಡು ನಿಂಗೆ ಇಷ್ಟದ ವೈಟ್ದ ಇದು ಡೈಲಿ ಯೂಸ್ ಮಲ್ಪೇನೆ ಡೈಲಿ ಯೂಸ್ ಮಲ್ತಾರ ಪೋಪುಂಡು ಸೊ ಟೆಂಪಲ್ಗೆ ಬಿದ್ದಾಡ್ಯ ವಿಡಿಯೋದ ಒಪ್ಪಿ ರೋಡ್ದು ಒಂದು ಒಬ್ಬ ಅಂಚ ಅದು ನನ್ನ ಕತ್ರೆಗೆ ಹೋದ್ ಬರ್ತಾನೆ ಆ ಕಡೆ ಬಂತೆ ಸೊ ಬೈ ಕತ್ರೆಗೆ ನಮ್ಮ ಪಿಂಕ್ ತುನಕ ಫುಲ್ ಪಚ್ಚಿದ್ದು ಬಸಾಲೆ ಆಗ್ತಲ್ಲ ವಿಷಯದ ಬಂಡ ಅಲೆಗೊಂದು ಸ್ಕೂಲ್ ಕೊರಿಯೋಗ್ರಫಿ ಇರ್ತಾರೆ ಕೊರಿಯೋಗ್ರಫಿ ಬಂಡ ಎಲ್ಲಿ ಡ್ಯಾನ್ಸ್ ಕಲ್ಪನೆ ಅಂಚದು ಅಡೆ ಬೋದಿರ್ತಲ್ಲ ಅದೇ ಎಕ್ಸ್ಪೀರಿಯನ್ಸ್ ಆಳ್ದನಕ್ಕೆ ಏನಕ್ಕ ಜೋಕ ದಾದ ಮಂಡದಲ್ಲಿ ಇಚ್ಚಿನ ಅಂತ ಏಕಂತ ಡ್ಯಾನ್ಸ್ದ ಅಲ್ಲ ಐಡಿಯಾ ಇಚ್ಚಿ ಆಳ್ದನಕ್ಕೆ ಏನಕ್ಕ ಹೆಲ್ತ್ ಎಕ್ಸ್ಪೀರಿಯನ್ಸ್ ಜೋಕ್ಲಿಗೆ ಡ್ಯಾನ್ಸ್ ಕಲ್ಪೋಣ ಪ್ರೆಸೆಂಟೇಷನ್ ಸ್ಟೇಜ್ ಜೋಕು ಕಲ್ಪನೆ ಇತ್ತಲ್ಲ ಮಲ್ಪೇನೆ ನಾನು ಸ್ಟೇಜ್ ಬಂದಾಗ ಅದು ಮಲ್ಪೇನೆ ಅದೇ ಗೊತ್ತಜ್ಜಿ ಆಳ್ದನಕ್ಕೆ ಏನಕ್ಕ ಇಲ್ಲೇ ಜೋಕು ಅವ್ನು ಎಷ್ಟು ಎಂದ ಡ್ಯಾನ್ಸ್ ತಂದಿತ್ತು ಚೇತನ ಹಾಕದು ತಿಕ್ಕದಿತ್ತಾನೆ ಅರಂಚ ಆರೆಗ್ ಆರೋರ್ ಅರ್ನತ್ರು ಪೋತಿನ ಎಂಕುಲು ಚೇತನಕ್ಕ ಯಾನು ಮುನ್ನಿಲ ಬದಿತ್ತಾಳು LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಜೋಕ್ಲೆ ಡ್ಯಾನ್ಸ್ ಕಲ್ಪನೆ ಇರ್ತಾರೆ ಜೋಕುಲ ಬೊಬ್ಬೆ ಬಾರ್ದು ವಾಯ್ಸ್ ಅಂತ ಹೋದ್ರು ಎಕ್ಸ್ಪೀರಿಯನ್ಸ್ ಇರ್ತದೆ ಎಲ್ಲೇ ಜೋಕ್ಲು ಖುಷಿ ಆಗ ಮತ್ತೆ ಎಲ್ಲರದ್ದು ಇಜ್ಜಿ ಒಂಜಿ ಬೋರು ಅದನ್ನ ಖುಷಿ ಆಗ್ತದೆ ಕಲ್ಪಾಯರ ಪುರ ಟೀಚರ್ಸ್ ಲೈಟ್ ಸಪೋರ್ಟಿವ್ ಇತ್ತೇರು ಇತ್ತಿನೇ ಬಂಕ ನಮಕ್ ಏತ್ ಮಂತ್ನಲ್ಲ ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆವಡ ನಾವು ಸ್ಟೇಜ್ ಜೋಕ್ಲೆ ತೂಡು ಕೋಡೆ ಜೋಕುಲ್ನಲ್ಲಿ ಪುರ ಖುಷಿ ಅಂಡು ಈಗ ವೈದಿನ ಪೂರ ಒಂಜಿ ತೂದು ಸಮಾಧಾನ ಅಲ್ಲೇ ಥ್ಯಾಂಕ್ಸ್ ಫಾರ್ ಚೇತನಕ್ಕ ಸೊ ಗಿವಿಂಗ್ ದಿಸ್ ಅಪರ್ಚುನಿಟಿ ಇಂಕೆಲ್ಲ ಮುನ್ನಿಗ್ಲ ಅನ್ಸಿನಿ ಅದ್ರ ಲಾಸ್ಟ್ ಟೈಮ್ ಒಂಜಿ ಕೊಡ್ದಿತ್ತೇನೆ ಇಂಕೆ ಡ್ಯಾನ್ಸ್ ಕಲ್ಪಾಯರೆ
ಸೊ ಅಂಚದಲ್ಲ ಇತ್ತು ನಡ್ಕೊಂಡು ಇಪ್ಪರು ಸೊ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಲಾಸ್ಟ್ ಅಂಚನೆ ಕೊರ್ಲೆ ಅವಕಾಶ ಮಸ್ತ್ ಬರಡು ಅರೆಗ್ ಮಸ್ತ್ ಬರಡು ಅಂಚೆ ಎಂಕ್ಲೆಗ್ ಲೈಟ್ ಒಂಚೂರು ತಿಕ್ಕದು ಅಂತ ಅರೆಗ್ ಮಸ್ತ್ ತಿಕ್ಕಲ್ಲಪ್ಪ ಪಾಪ ಮಸ್ತ್ ಈ ಸಲ ಪಂಡ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಇತ್ತು ಒಂಜಿ ಡ್ಯಾನ್ಸ್ ಪಂಡ ಈ ಸಲ ಕ್ಲಿಕ್ ಪಂಡ ಟೀಮ್ ವೈಸ್ ಡ್ಯಾನ್ಸ್ ಒಂಜಿ ಟೀಮ್ ಕೊಡ್ತೀರ ಆ ಟೀಮ್ ದ ಪ್ರಕಾರ ಎಂಕುಲ್ ನಡಪಡು ಸ್ಕ್ರಿಪ್ಟ್ ಎಲ್ಇಡಿ ಪೂರ ಎಲ್ಇಡಿ ಎಂಕ್ಲೆ ಬರತ್ತ ಮಂದೇರು ಮಸ್ತ್ ಹೆಲ್ಪ್ ಬಂದಿರು ಎಲ್ಇಡಿ ಬರತ್ ಬೊಕ ಭೂಮಿ ಆಕ್ಲ ಒಂಜಿ ರಾಜ ಸಾಂಗ್ ದ ಭೂಮಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂತ ಮಾಡ್ಬೋದು ಬಕ್ಕೊಂಜಿ ಬಂತೆ ಯಾನಿತ್ತೆ ಬ್ಲಾಗ್ ರೀಸೆಂಟ್ಲಿ ದಯ ಮತ್ತೊಂದು ಬಂಡ ಮೊಬೈಲ್ ಆಲ್ಮೋಸ್ಟ್ 2 years ಆಂಡ್ ಗೊತ್ತು ಮೊಬೈಲ್ ಹೆವಿ ಯೂಸ್ ಆಂಡ ಗೊತ್ತನ್ನದು 2 years ಆಯ್ತು ಎರಡ್ನಮೂರ ನೆನ್ಸಾಂಡ್ ಚೇತನಕ್ಕನ ಪಾಪ ಅಲ್ಲಿ ಭೂಮಿ ಅಕ್ಕಲ್ನ ಎಲ್ಇಡಿ ಮಾಡ್ತಾರೆ ಬೋದು ಹ್ಯಾಂಗ್ ಮಾಡ್ತಾರೆ ಅರ್ನ ಮೊಬೈಲ್ ಫುಲ್ ಕೊಟ್ಟು ಐಫೋನ್ ಫುಲ್ ಒಂದು ಅದು ಇದು ಕಾರ ವೆಂಟಿಗ ರಿಪೇರಿ ಮಾಡಿ ಮಸ್ತ್ ಉಂದಾಂಡ ಅವು ಪಂಡ ನಮ್ಮ ಎಲ್ಲಿ ಸೆಟ್ ಆತಿ ಅವು ಟೀಮ್ ಚೇಂಜ್ ಬಂದ ಟೀಮ್ ವೈಸ್ ಬರೋಡು ಅಂಚ ಮನ್ಪುನ ಪೂರ ಮಸ್ತ್ ಬಂದ ಬಾ ಈಗ ಸಿಸ್ಟಮ್ ಪೂರ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅದ ಬಡ ಮಸ್ತ್ ಒಂತರ ಚಾಲೆಂಜಿಂಗ್ ಆಗ್ತಿತ್ತು ಅಂತ ಮಾತಾಡ್ಲ ಪೂರ ಮಸ್ತ್ ಬೇರೆ ಮೊಬೈಲ್ ಕಂಜಿ ಸಲ ಅಂತ ಗೊತ್ತಿಸಿ ಅದಲ್ಲ ಮಲ್ಲಜಿ ಫೈನಲಿ ಮಲ್ತ ಶೋಕ ಆತಿಂದು ಈಗಲೇ ಒಪಿನಿಯನ್ ಪೂರ ತಿಕ್ಕನ್ ಟೀಚರ್ ನಕ್ಲ ಸೈಡ್ ಇತ್ತು ಶೋಕ್ ಮಂತೇರು ಜೋಕುಲ್ ಬೊಕ್ಕ ಸ್ಟೇಜ್ ನಲಿಪ್ನ ನಂತರ ಖುಷಿ ಕ್ಲಿಯರ್ ಖುಷಿ ನನಂಜಿ ಜಹದ ಬಂಡ ಮಾತಾಡಕ್ಲೆ ಬರ್ತ್ಡೇ ಬಂದ ಖುಷಿ ಎಂತ ಬರ್ತ್ಡೇ ಬರ್ತೀನಿ ಮಾಡ ಬೇಜಾರಾಗ್ಬಿಡು ದಯವಂತ ಏಜ್ ಜಾಸ್ತಿ ಆಗುದು ಏಜ್ ರಿವರ್ಸ್ ಮಾಡ್ತಾರ ಆ ಖುಷಿ ಏಜ್ ಇತ್ತ ಕೆಲವಾಂಡ್ ಮಲ್ತಿನದ ಆಲೈತಿ ಸಾಧನೆ ತಿನ್ಪುನು ಆಮೇಲೆ ಇಎಂಐ ಅದೇ ಅಂಡಲ ಒಂಜಿದಾದ ಪಂಡ ಅಟ್ಲೀಸ್ಟ್ ಈತ ಅಂಡಲ ವಹಿವಾಟ್ ಮಲ್ತ ಅದನ್ನು ಮಲ್ತೊಂದ ಎಂಕ್ಲದ ಕಡೆ ಇದ್ರೆ ಕೆಲವರಿಗೆ ಇಂದಿರ್ದಲ್ಲ ಭಂಗ ಉಂಟು ಅದಾದ ಅನ್ಕೊಂಡು ಅದನ್ನ ನರಮನೆ ಇವಾಗ ಮಾತೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ಕೊಳತ್ತ ವರಾನ ದೇವರ ತೊನ್ನಗದಾದ ಪಂಡ ಕೆಲಸ ಮತ್ತೆ ವರಾನ ಕೊರ್ಪೇರು ಅಂಚನೆ ವರಾನದ ತೊಂದರೆ ಸೊ ಮಲ್ಲ ದಿನ ಅದೆಲ್ಲ ಎಡ್ಡೆ ಆವು ಇನ್ನೇ ಉಂಟು ಡೋಂಟ್ ಸೊ ದೇವಸ್ಥಾನದ ಉಲೆ ಒಂಜಿ ಪೋದು ಬತ್ತ ಬೇಕಾದ್ರೆ ಜನರಿ ದೇವಸ್ಥಾನದ ಐದಾದ ಪಂಡ ವಿಡಿಯೋ ಮಲ್ಪುಸಿದೆ ಪಂಡ ದೇವಸ್ಥಾನದ ಒಂಜಿ ಭಕ್ತರು ಹೋಪಿನಿ ಅಲ್ಪ ವಿಡಿಯೋ ಮಲ್ತೊಂದು ಮನಸ್ಸಿಜ್ಜಿ ಅದು ನಾನೊಂಜಿ ಚಾ ಬರ್ಕಬಹುದು ಚಾ ಬರ್ದು ಪೋದಿಗೆ ತಂದು ಇಲ್ಲಾಗಿ ಅಡೆಗಾಂಡು ಬರ್ತದೆ ಸೊ ದೇವಸ್ಥಾನ ಮಾತ್ರ ಪೋದು ಬತ್ತ ದೇವಸ್ಥಾನ ಪೋದು ಬತ್ತೆ ಅಂಚನೆ ಕೋರಿ ಬತ್ತ ಚೂರು ಕೋರಿ ಮಲ್ಪಗಾಂದು ಅಂಚನೆ ಒಂದು ನಾಯಿನ ತೋರಿಸ್ಬಾರ್ದು ಇಲ್ಲೇ ಕಾತದು ಗುಲ್ಲು ಹೆಂಚಿನ ತಿಕ್ಕಣು ಅಲ್ಲ ಇದಕ್ಕೆ ಪುದರ ಟಿಂಗೋ ಪಿಂಗೋ ಒಂದಿತ್ತೀನಿ ಎಲ್ಲಿ ಪುನಃ ಮತ್ತೆ ಮುಲ್ ಸೆಟ್ಲ್ ಆಗ್ತದೆ ಇದು ಓಲಿ ಇದು ನಮ್ಮ ಕಾರ್ ಪಾರ್ಕಿಂಗ್ ಶೆಡ್ ಐಟೈ ಕರಮನೆಲ್ಲ ಕಾತನು ಚಾರ್ಲಿ ಒಟ್ಟಿಗೆ ಬೋತೆ ಬಿಲ್ಲು ಓಲೆ ಅಲ್ಪರೇ ಬರ್ಪಿಂತುಲೆ ಬಿಲ್ಲು ಸೊ ಇದು ಗಡ್ಡದ ಎತ್ತದು ಮೋನೆ ಇಂಚ ತೋಜುನು ಕಮೆಂಟ್ ಒಂಜಿ ಪಾಡ್ಲೆ ಆ ಗಡ್ಡ ಇತ್ತನ ಎತ್ತೆ ತೋಜುನ ಅಥವಾ ಇಂಚ ಎಡ್ಡೆ ತೋಜುನ ಅಂದು ಅಂದೆಲ್ಲ ಎತ್ತದೇ ಇತ್ತು ಮುನಿ ಸಂಡೆ ಎತ್ತ ಹಿಡಿದು ಪಕ್ಕ ಇದಕ್ಕೆ ಬುಧವಾರ ಪೋದು ಕೆಲವರು ಬ್ಲೇಡ್ ಪಾಡು ಬರ್ತಾ ಸೊ ಒಂಜಿ ಕಮೆಂಟ್ ಮಾಡ್ಲೆ ಫೇಸ್ ಇಂಚ ಇತ್ತನ ಎಡ್ಡೆ ತೋಜುನ ಅಥವಾ ಗಡ್ಡ ಇತ್ತನ ಅಂದು ಸೊ ಹೆಂಗಂದು ಗಡ್ಡ ಇತ್ತನ ಇಷ್ಟ ದಾದ ಅಲ್ಪನು ಸ್ಕಿನ್ ಕೇನುಜಿ ಸೊ ತೂಕ ಉಳಾಯ್ಪೋಯಿ ದಾದ ಒಂದು ತೂಕ ಸೋಮಲು ಪಿಂಕಿನ ಇದಿಂಚ ಚಿಕನ್ ಗ್ರೀನ್ ಮಸಾಲ ಚಿಕನ್ ಗ್ರೀನ್ ಕರಿಲ ಕಬಾಬ್ಲ ಗ್ರೀನ್ ಕರಿಲ ಗೀ ರೈಸ್ಲ ಸೊ ತೂಕ ಮಲ್ಪಡು ಅಲ್ಲಿ ಬಂದು ಪೂಜೆಗಳು ಬಂದುಂಟು ಅಂಚನೆ ಮೂಲು ಅಮ್ಮಲ್ಲಿ ರೀಲ್ಸ್ ಒಂದು ಪಪ್ಪ ಎಲ್ಲ ರೀಲ್ಸ್ ತೊಗೊಂಡುಳ್ಳೇರು ಇದಾದ ಮಾಡ್ತಂದಲ್ಲ ಫಸ್ಟ್ ಎಲ್ಲ ರೆಸಿಪಿ ತೂಕ ಮಲ್ಲ ಇದು ಮಲ್ಲ ಕ್ಯಾರೆಟ್ ಮಾಡ್ಬಿಡತ್ತೆ ಒಂದು ಫುಲ್ ಪೀಲ್ ಬಂತೆ ಅವು ಮಲ್ಲೆಜ್ ಒಂದು ಹಾಫ್ ಒಂದು ಕಿರಿ ಪೀಸ್ ಕಟ್ ಮಾಡ್ತಾರೆ ಬಂದಿದ್ದಾರೆ ಹಾಫ್ ಪೀಸ್ ಕಟ್ ಮಾಡ್ತಿದ್ರೆ ಅವೊಂದು ಕೆರೆಪುರ ಉಂಟೆ ಕೆರೆಪುರ ಅವಾಗ ಅವು ಕಿರಿ ಕಿರಿ ಪೀಸ್ ಬರ್ತದೆ ಅವಾಗ ನಾನು ಪದ ಅವಿನ್ ಫಸ್ಟ್ ಚೂರು ವಾಶ್ ಮಾಡ್ತಿದ್ದೆ ನೀರ್ ಪಾರ್ದು ಚೂರು ಪದ ವಾಶ್ ಮಾಡ್ತಿದ್ದೆ ಕಡೆ ರೆಜಿ ಕಲರ್ ಅದ ಪದ ಐಕ್ ಸಕ್ಕರೆ ಪಾರ್ದು ಪಿರ ಕ್ಲೀನ್ ಮಾಡ್ತಿದ್ದೆ ಅದಕ್ಕೆ ಪದ ಚಕ್ಕರೆ ಮಾಡ್ದೆ ಅದಕ್ಕೆ ನೀರಿನ ಪೂರ ವೇ ಮಾಡ್ತದೆ ಓಯ್ ಕಡೆ ಓದಿ ಪಾಡ್ಲೆ ಗುಚ್ಚಿಲೊಂದು ಗುಚ್ಚಿದೆ ಮಾತ್ರ ಇನ್ನೇನು ಗುಚ್ಚೊಚ್ಚಿ ಅವು ಕೆರದು ಪೀಸ್ ಇದ್ದೆ ಅವೇನು ಗುಚ್ಚೊಚ್ಚಿ ಈ ಕರ್ಡ್ ఉన్నది ಕರ್ಡ್
ಏ ಏನು ಕರಡು ಕಂದಿನ ಜಪ್ಪಿತ್ತೆ ನಿಕ್ಕೆ ಮಲಿಚ್ ಹಾ ಅವು ಆ ಪೀಸ್ ದೇಕ್ ಆ ಕರ್ಡ್ ಪಾರ್ಟ್ ಮಿಕ್ಸ್ ಮಾಡ್ಲೆ ಅದಕ್ಕೆ ಸಕ್ಕರೆ ಪಾಡ್ಲೆ ನಿಕ್ಲೆ ಸಕ್ಕರೆ ಉಪ್ಪು ವಿನಿ ಬರ್ತನ ಪಾಡ್ಲೆ ಸಕ್ಕರೆ ಮಣ್ಣು ಸ್ಟೇ ಸೂಪರ್ ಉಪ್ಪು ಕಲರ್ ಆಗ್ತಿಲ್ಲ ಇದೆ ಒನಪತಿ ಅಂಡ್ ಬೋನಪತಿ ಒನಪತಿ ಪನ ಎಂಗರೆ ಗೊತ್ತು ಮಲ್ಪಾಲು ಮಾರ ತಿಂಪಾಲು ಪೂಜೆಗೆ ಬರೋಂಡು ಅಂಚ ಪೂಜೆ ಪೋಯನಮ್ಮ ಬರ್ತಾರೆ ಇಲ್ಲ ಗೊತ್ತಿಲ್ಲ ಇದ್ದಾರೆ ಮಾರ ಎಲ್ಲ ಧೂಮದ ಓಲ್ಡ್ ಸ್ಟೂಡೆಂಟ್ ಅక్కడ ಇಲ್ಲ ಅಂಚ ಪೂಜೆ ದಿವಸ ಅಲ್ಲ ಬೋದು ಬರಡು ಪೂಜೆಗೆ ಫಸ್ಟ್ ಕ್ಲಾಸ್ ಫುಲ್ ಮಸಾಲೆ ಇತ್ತಲ್ಲ ಕೊಡೆ ನೇಲ್ದಿ ನೆಂಚಿನ ಕೈ ತುಕ ಕೈ ದಾಳ ಆಗ್ತದೆ ಬಟ್ ಹಿಂಗೆ ಬೇನ್ ಅಂದ್ರೆ ಮುಲ್ಪತ್ತಿಲ್ಲ ಎಂತ ಆಗ್ತದೆ ಜಾ ದಾಡ್ತಿದ್ದೀನಿ ಇದು ವಿಷಯದ ಬಂಡ ಏನ್ಚ ದಾಳೇಜಿ ಅಮಸರ ತೂಯೆ ತೋಡು. ತೋಡಿರ್ತದನ್ನೆಲ್ಲ ತೂತೆ ಹಾ ಆಮೇಲೆ ಕಡತೆ ಎಂಚ ಗೊತ್ತುಂಡೆ ಒಂದು ಮಿಡಲ್ ತೋಡು ಈ ಸೈಡ್ ಗ್ರೌಂಡ್ ಒಂದು ತೋಡು ಈ ಮಿಟ್ ಒಂದು ರೈಲಿಂಗ್ಸ್ ಇತ್ತು ಹಾ. ಈಗ ರೈಲಿಂಗ್ಸ್ ಇಂಚ ಒಂದು ಇಂಚ ತಿರ್ಗಡೆ ತೋಡು ತೂ ಅಂದ್ರೆ ತೋಡು ಕಾರ್ ಪಾದಿ ಹಾ. ಅದು ಇದೇ ಉಂಟಲ್ಲ ಇಡೀ ಬಾಡಿ ಕಾಲಿನ ಕೈ ತಪಾಡು ಕಾಗದಿ ಬಟ್ಟೆ ಕುತ್ತು ಒಯ್ತಿರು ಹೋದು ಬೇಗ ಅವೇನು ರಕ್ಷಿತ ಬನ್ಲಕ್ಕ ಮನೆಗೆ ಅದು ಇದೇ ಉಂಟಲ್ಲ ಇದು ತೋಡು ಎಂಚ ಎಂಚ ಇದು ತೋಡು ಹಾ. ಅದ್ರಲ್ಲಿ ಇದು ಬರ್ತದಲ್ಲ ಹಾ ಅದು ನಾನು ಅದು ನೋಡ್ಲಿಲ್ಲ ನಾನು ಇದು ತೋಡು ಇದು ಕಂಡ ಇದು ಗೌಂಡು ನಿಜನ ಲಂಚನ ಅಂತ ನೋಡಿ ಕನ್ನಡ ತುಳು ಸಾರಿ ಮಾಡ್ಕೊಂಡು ಕನ್ನಡ ಮತ್ತದು ಬಟ್ ವಾಯ್ಸ್ ಎಲ್ಲೇ ಇಲ್ಲ ನಮ್ಮ ವಯಸ್ಸು ವಾಯ್ಸ್ ಬರೋದು ಜೇತು ಕಲ್ಕಂಡಲ್ಲ ವಯಸ್ಸಲ್ಲ ಹೋತು ನನಗೆ 4 ದಿನ ಬರ್ತಾರೆ ಕವರ್ ಆಯ್ತಾ ಏಪ 1 ಮಂತ್ ಆತನತ ಡ್ಯಾನ್ಸ್ ಪ್ರಾಕ್ಟೀಸ್ 10 ಇಯರ್ಸ್ ಸ್ಟಾರ್ಟ್ ಬಂತ ಟ್ರೈ ಮಾಡ್ತದಲ್ಲ ಒಂದು ಚಾನಲ್ ತಿಕ್ಕುಣ ಅಂದ್ರೆ ಡ್ಯಾನ್ಸ್ ವಿಡಿಯೋಸ್ ಎಂಕಲ್ ಒಂಜಿ ತೂಡು ಎಂಚ ಆತನ ಬ್ಯಾಕ್ಗ್ರೌಂಡ್ ಪಾಡ್ದಿನ ಮತ್ತೆ ಎಂಚ ನಲ್ತದೆ ಅಂದ್ರೆ ಈಗ ಒಯ್ತ ಎತ್ತನ ಏನು ಲಿಂಕ್ ಪಾಡು ನಿಕ್ಲಿಗೆ ತೂಳೆ ಇದು ನಮ್ಮ ಶಿಯನ ಗಿಫ್ಟ್ ಬರ್ಡೇ ಗಿಫ್ಟಿನೇ ಬಿಲ್ಲು ಸೇಕರೆ ಖಾಲಿ ತಿಂದ್ರೆ ಬರ್ತೀನಿ ಇಂಚ ಕಾರು ಹುಚ್ಚುವೆ ಪೋಪೆ ನೋಡಿ ಬಂದು ಅಮ್ಮೆ ಉಂಟು ಅಮ್ಮೆ ಉಂಟು ಗಮ್ಮತ್ ತಿಂತೆ ಬಂಜಿ 10 ಟೈಮ್ಗೆ ತಿಕ್ಕೊಡು ಮತ್ತೆ ಪೋಪೆ ಓ ಪೂರಿ ಒಂಜಾರ ಕೆಜಿ ಪೋಯ್ ಮೊಲ್ಲ ಒಂದು AI ವಿಡಿಯೋ ಅವಿನ ಅಲ್ಲೋ ರಡ್ಡು ಕಣ್ಣಲ್ಲ ಹೊರಬಲ್ಲ ಅಂದ್ರೆ ಅಂದ ಮಾರ ಇತ್ತ ಎಂಚಾತನ ಬಂಡ ಈ ವಿಡಿಯೋ ಮತ್ತೆ ಮಲ್ತದೆ ಅಟ್ಲೀಸ್ಟ್ ನಾಲೆಜ್ ಇದು ಮಾತಾ ಇದೆ ಮೇರಂಜುಲ್ಲೇರು ಏವು ಒಂದು ಎಂಚಿನ ಅಂತ ಗೊತ್ತಾಗ್ತದೆ ಖಾಲಿ ಓಲ್ಡ್ ಖಾಲಿ ಒಂದೇ ಜನ ಒರ್ತಿ ಇಪ್ಪುನು ಅಲ್ಲಿಗೆ ರಡ್ಡು ತಾರೆ ಇಪ್ಪುನು ಅವ್ರು ರಿಯಲ್ ನಿಖಲ್ ಕೊಡಿತಿನ ಪಾಡ್ಲೆ ಗರ್ಲ್ ವಿಡಿಯೋ 2 ಹೆಡ್ಸ್ ನಪಗ ಬರ್ಪುನು ಗೂಗಲ್ ಅದೇ ಗೊತ್ತಲ್ಲ ಇದು ಇತ್ತ ಜನರೇಷನ್ ಇದು 1960s ಜನರೇಷನ್ ವಿಡಿಯೋ ಎಲ್ಲ ನಿಜಾನೇ ಹಂಚಿನ ಮತ ದಾದ ಮಂತ ತೂಪೇರು ಪ್ರಾಯದ ಕುಲ್ಕುಲು ತೂಪೇರು ಏನದು ಇದೆಲ್ಲ ಇತ್ತು ದಾದ ಹೆಂಚಿನ ಬಂದ್ರೆ ಆಗ್ತದೆ ಏನು ದಾದ ಹೆಚ್ಚಿನ ವಿಡಿಯೋ ಅದು ಮಾತ ಪೈ ಪೈ ಒಂಚೂರು ಫುಲ್ಲು ಎಂಕ ಬಚ್ಚದು ಹೋಗ್ತಾನೆ ಎಂದು ಮೂಲ ತಗೋಲಿ ಇಂದುಲ ವಿಡಿಯೋ ಬಟ್ ದಾದಾಪನ್ ಬಂಡ ಅಲ್ಲೇ ಕಾಂಡಿಡು ತಿರುಗದು ಬಚ್ಚದು ಬೋದಿತ್ತು ಅಂಚಾದಿತ್ತು ಒಂಜಿ ಎಡ್ಡ ಕಜಿಬು ತಿಕ್ಕಂಡು ತೋಚ್ಪಾವೆ ದಾದ ಕಜಿಕೊಂಡು ಮೂಲ್ದು ಒಲಿ ಚಿಕನ್ ಗ್ರೀನ್ ಮಸಾಲ ಪಿಂಕಿನ ಸಾರಿ ಪಿಂಕಿ ಮಲ್ತದಿನ ಅಲ್ಲ ಫೇವ್ರೇಟ್ ಸೊ ಬೈದೈತೆ ಗ್ರೀನ್ ಮಾರ್ಕ್ ನರ್ಸರಿಗೆ ದಾದ ಮಾತ್ರ ತಿಕ್ಕೊಂಡು ತೂಕ ಉಲೈ ಪೋಯಿ ಟ್ರೀ ಇತ್ತ ನಿಲ್ಲಾಡು ಒಡೆ ಪೋತನ ನಿಂಚಿ ಇರುತ್ತೆ ಜೂಡಿದ ನಾವು ನಮ್ಮ ಒರಿಜಿನ ಅವೇ ನಾನು ಅವ್ರ ಅಡ್ಡ ಇಲ್ಲಾಡು ರೈತು ನನಗೆ ಆಸೆ ಆಗ್ಬಿಡು ಅಲ್ಲಿಂದ ಹೋಗಿ ಮತ್ತೆ ಒರಿಜಿನ ಗೊತ್ತಿತ್ತು ರೋಸ್ ಆಪಣ ಅಪ್ಪು ಇಂದು ರೋಸ್ ಮತ್ತೆ ಹೆಚ್ಚ ಬಂಡ ಹೊರಗೆ ಹಾಪಡು ಅಲ್ಲ ಇಂದು ಸೋಲ್ ಇಡುನದ ಇಂದ ಎಟ್ಟು ಉಂಡಪ್ಪು ದಂಟು ಮಲ್ಲ ದಪ್ಪ ಸೇವಂತಿಗೆ ಮಲ್ಲಿಗೆ ತೂಕ ಉಲೈ ದಾದ ಮಾತ್ರ
ಅಲ್ಲಯ್ಯ ಲೋಟಸ್ ಅವೇನು ಓಲಪ್ಪ ನೇರ್ಪಾಯಿ ಸೊ ಇದು ಸೂಪರ್ ఉన్నది మీకు ಆಯ್ತು ಸರ್ 950 ಇಂತಲಾಗೆ वन साइड आहे बापू मला कोणी रेड कोणी करतो तू का तू ಒಂದಿಲ್ಲ ಸೊ ಪಿರುನ್ ಸ್ವಲ್ಪ ಉಲೈ ಸೈಡ್ ತೂದಿತ್ತೆ ಸ್ವಲ್ಪ ಅಲ್ಪನ ಉಂಟು ಗಾಯ್ಸ್ tute. ಏನು ಬಿಡು ಸೊ ಮಮ್ಮಿ ಲೆಟ್ಟರ್ ಮಮ್ಮಿಗೆ ಪಪ್ಪ ದತ್ತು ಕೊರ್ಪೇರಿ ಎಂಕ ದತ್ತೆ ಕೊರ್ಪು ಜೆ ಪಪ್ಪ ಯಾನ್ ಶೋಕುದೆ ದೀಪೆ ಒಂಜಿ ಈತ್ ಕಿನ್ನಿ ದಯ್ಯವೆ ಈತ್ ಮಲ್ಲಾದಿತ್ತು ನಾವು ಸತ್ಯ ಅನ್ ಶೋಕ್ ತೆಗ್ರಿಯದಿತ್ತೆ ಹೋಗ್ಬೋದು ಸೊ ಇನ್ನೊಂದು ಒಲಿದಾಯಿ ಸಾಲಿಡ್ ಉಂಡು ಮಾತ್ರ 375 ರೂಪೀಸ್ ಬಂದಿದೆ ಬಚ್ಚಿ ಪೈ ನಮ್ಮ ಒಂಜಿ ರಡ್ಡು ಐದೆ ತೊಂಡ ಪೈ ಸೊ ಇತ್ತೆ ದದ ಪಂಡ ಒಂಜಿ ಐದೆ ತೊಂಡ ಅಂಚೆ ರಡ್ಡು ಗೋಣಿ ಮಣ್ಣದ ತೊಂಡ ಸೊ ನನಂಜಿ ನರ್ಸರಿಗೆ ಪೋಂದಿಲ್ಲ ಮುಲ್ಪಾಡ್ದು ಶಿಂಕಪ್ಪು ಇವಲ್ಲಿ ಸೊ ಅಲ್ಪಡ್ದಿತ್ತೆ ಬತ್ತಿ ನಮ್ಮ ದಾದ ಪಂಡ ಖಾ ನರ್ಸರಿಗೆ ಸೊ ಮೂಲದಕ ಮೂಲಾಂಡದ ನಾನು ತಿಕ್ಕುಣ ಅಂದು ಉಲೈಪೋಯಿ ಮುಲ್ಪ ಎಡೆಡ್ ಎಲೆ ಇಲ್ಲದ ಉಂಡು ಶೋಕದ ಉಪ್ಪಲ್ಲ ತೂವಲಿ ಮಸ್ತ್ ಕಲೆಕ್ಷನ್ಸ್ ಉಂಡು ಬಟ್ ಓ ಮಾತ ದಾದ ಆಪು ನೆಂಚು ನಾನು ಗೊತ್ತುಚ್ಚಿ ಅದಿದ ತಲುಪಲ್ಲರಪ್ಪ ಕರೆಕ್ಟ್ ಅವ ಅವ ಆವ ಒರಿಯೋಣ ಮಾಡ ಮತ್ತೆ ತೂನಾಗ ಖುಷಿ ಆಪುಂಡು ಅಂದ್ರೆ ನಡಿಬೇಕು ಆಪುಣ ಚಂದ ಗೊತ್ತು ಮಾರೇನು ಇನ್ನೊಂದು ಆಪುಂಡು ದೇಪಂಡ ಅಲ್ಪ ನಮ್ಮ ಎದುರು ಇಲ್ಲಾಡು ಉಂಟು ಒಂದು ಜೋಗೊಮ್ಮನ ಇಲ್ಲಾಡು ಥ್ಯಾಂಕ್ ಯು ಏನ ಬರ್ಡೇ ಗಿಫ್ಟಾ ಬಲ್ಲ ಪಕ್ಕ ತೂಕ ರಡ್ಡ ದೈ ಸೆಲೆಕ್ಟ್ ಮಲ್ತಾ ಒಂಜಿ ಅಲ್ಪ ಇತ್ತನ ಬೊಕೊಂಜಿ ಡೈಲಿ ಅದ ಇದು ಗುಡ್ ಸೂಪರ್ ಉಂಡಪ್ಪು ಗಟ್ಟಿ ಉಂಡು ಇನ್ನೊಂದು ಸ್ಟ್ರಾಂಗ್ ಉಂಡು ಹಿಂದೆಪ್ಪುಗ ನಾನು ಹಾಂ ಇನ್ನೇನು ಅಷ್ಟಲಿ ಕೊಡ್ತೇನೆ ಇರಿಗೆ ದಹಿ ಅಂಡ್ರೆ ರಡ್ಡು ಉಂಡು ಪೂ ಇನ್ನ ಒಂದ ಹಾಂ ಉಪ್ಪಾಡ್ಬೇಕು ಅವ ಆಪಣದ ಇನ್ನ ಇದು ತೂ ಎರಡೇ ಎಡ್ಡೆ ಆಪುಡು ಅದೇ ಮೂಜಿ ತಂಡ ಇನ್ನೊಂಜಿ ಡೈಲಿಯ ಒಂದೊಂಜಿ ಶ್ರೀಯಾಗಿ ಅಂಚನೆ ನಾನೊಂಜಿ ಮೂಜಿ ಒಳ್ಳಿ ಡೈಲಿಯು ಹಿಂದೆ ಶ್ರೀಯನ ಅಂಚನೆ ಮೂಲೊಂಜಿ ನಂಗೆ ರೋವರ್ ತಿಕ್ಕದೆ ತೂವಲಿ ಹೇಬೇಡಿ ರೋವರ್ ಕಮ್ಮಿಯ ರೋವರ್ ಹಾಯ್ ಹಲೋ ನಾಚಿಗೆ ಈಗ ಜೋಕುಲ ಅವ್ರಿಗೆ ಬಲ ಬಲ ಇಡ ಬಲ ಬಲ ಏ ರೋವರ್ ಹಾಯ್ ಹಲೋ ಸೊ ಎತ್ತದ ಈಟದ ಅಯ್ಯಾಂಡು ತೂವಲಿ ಒಂಜಿ ರಡ್ಡು ಮೂಜಿ ನಾಲು ಅಂಚನೆ ಅಲ್ಪ ಒಂಜಿ ಅಂಚನೆ ಮೂಲು ಶ್ರೇಯ ಒಂಜಿ ಫ್ರೆಂಡ್ ಅದಕ್ಕೆ ರೋವರ್ ರೋವರ್ ಆಗ್ಲೇ ಶೋ ಕಾಣ್ತಲ್ಲ ಬಲ್ಲಿ ಮಂಗೆ ಅಲ್ಪ ಅನ್ಕೊನಕನಮ್ಮ ಹೇತುಂಡು ಸೇಮ್ ಚಾರ್ಲಿನ ಕಲರ್ ಅದೇ ಸೈಜ್ ಮಲ್ಲ ಕಲರ್ ಚಾರ್ಲಿ ನಾನೇ ಬ್ರೀಡ್ ಚೇಂಜ್ ಆತ ನಮ್ಮ
ಆಡಿ ಇದು ಕೊಡ್ತಾ ಹಾಕಿ ಒಂದಿದೆ ಶೇನು ಸ್ಯಾಂಪಲ್ ಮಾಡ್ತೀರಾ ಸಾಂಕುನಾ ಓಕೆ ಮಕ್ಕಿಂದ ಡೈಲಿಯಾ ಅವು ಅವು ದಿದ್ದಾನ ಎನ್ನ ಕಾಲೇ 100 ರೂಪೀಸ್ ಅವ Ready? Bye. Bye. Ito ha? Ay, gusto. Bye bye. Ito gitu. Ito ha? Foto deh, pada untla ya notike. Nah, yes. Lagi skor betul lagi. Bye Rowan. Bye Rowan. Bye bye. Take care. Bye bye. ಸೋಂಜಿ ದೈಲ ದೇತೋಂಡ ಮಸ್ತ್ ಏತ್ ದೈ ದೇತೋಂಡ ಪಂಡ ಬಾರಿ ಖುಷಿ ಆಂಡ್ ಅದು ನೀರು ಮಸ್ತ್ ಫ್ರೆಂಡ್ಲಿಲ ಒಳ್ಳೆಯದು ಅಂತ ಓನರ್ ಅಕ್ಕ ಸೊ ಮುಳ್ಕೊಂಡು ನನ್ನ ಬಿದ್ದಾಡಿದೆ ಅದು ಹೋಗಿ ಅಂಚನೆ ಆನ್ ದ ವೇ ಪೋನ ಕೊಂಚ ಕರ್ಮದ ಜ್ಯೂಸ್ ವರ್ಕ್ ನಾನು ಶುಡ್ ಉಲಾಮಿನಿ ಪಾಡೊಚ್ಚಿ ಮಾತ ಕೊಟ್ಟಿಗೆ ತಿರ್ಕದ ಬತ್ತ ಎಂಕದ್ದು ಸಾಕಾತನ ಆಳು ಕರೆಕ್ಟ್ ಆಯಲು ನಾನು ಪೇಷಂಟ್ ಲೆಕ್ಕ ಆತೆ ಎಂಕ್ ಮಂಡೆ ಹೆಚ್ಚದ ಪಂಡ ಎಲ್ಲೆ ಮಂಡೆ ಸೋಮವಾರ ಎರಡನೇ ಮನಸ್ಸಿಜ್ಜಿ ಐಕದಕ್ಕ ಬಿಸ್ನೆಸ್ ಇಜ್ಜಿ ಸೊ ಶ್ರೀಯ ಕನ್ನಡ ಪಾತ್ರ ತೋರಿಸ್ಬೇಕು ಎಂಚ ಪಾತ್ರ ಅಂತೂಲೆ ಕನ್ನಡ ಬರ್ತಿಲ್ಲ ಕನ್ನಡ ಬರ್ತದ ನೀನು ಮಾತಾಡೋದಿಲ್ಲ ಇವಳು ಅಲ್ಲಿ ಟಿವಿ ಎಂಚ ಬಂದ್ ಪೆರ್ತುಲೆ ಟಿವಿ ಇಡ್ತುಲೆ ನಮ್ಮ ಕನ್ನಡ ಕುಡ್ಲದ ಕನ್ನಡ ಅಕುಲ್ ನಮ್ಮ ಮಾರ್ರೆ ಯೂಸ್ ಮನ್ಪು ಅಂದ ಅಕುಲೆ ಬಂತೆ ನಮ್ಮ ತುಳುಟ ನೋಡಿದ ಆದ್ನ ಮಾರ್ರೆ ನಾವು ಕನ್ನಡ ನಮ್ಮ ಯೂಸ್ ಬಂದು ಈ ಪುಂಡು ಅವೇನು ಗಟ್ಟಿ ಬರ್ತದನು ಇತ್ತ ಅಲ್ಲಿ ಪಾತ್ರನ ಪ್ರತಿ ಈಗಲ್ಲ ನಿಂದು ಊಟ ಆಯ್ತಾ ಊಟ ಮಾಡ್ಲಿಲ್ವಾ ಮಧ್ಯಾಹ್ನ ಊಟ ಮಾಡಿದ್ದು ನೀನಲ್ವಾ ಅದು ನಾನು ಬಾಯಿ ಕೊಟ್ಟಾಗ ಅದು ಮೂಲ ರಕ್ಷಿತ ಪಾತ್ರ ಎಂಚ ಪಾತ್ರನು ರಕ್ಷಿತ ಸೆಟ್ ಇಲ್ಲ ಈಗ ನೋಡಿ ಅವಳು ಕಂಬಳದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ತಾಳೆ ಕಂಬಳ ಅಲ್ಲ ಕಮಲ ಕಮಲ ಕಂಬಳ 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 ಹೇಗೆ ಹೇಳು ಕಮಲ ಹೇಗೆ ಅದು ಹೀಗಿರ್ತದೆ ಅದಕ್ಕೆ ಅದು ಎರಡು ಎಂತ ಇರ್ತದೆ ಇಲ್ಲಿ ಅದು ಇರ್ತದೆ ಮತ್ತೆ ಕೊಂಬಿರೋದು ಎಂತ ಅದು ಅದು ಎಂತ ಅಂತ ನಂಗೆ ಗೊತ್ತಿಲ್ಲ ಪೆತ್ತ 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 ಏರು ಅದೇ ಒಂದು ಯಾವ ಈಗ ಅದು ಹೀಗೆ ಇರ್ತದೆ ಒಂದು ಕಲ್ಲಾಗಿ ಇದಿರ್ತದೆ ರಕ್ಷಿತ ಅಂದಲ್ಲ ಅವಳಿ ಮಾರ ನಡುವಲ್ಲಿ ಬೇರೆ ಇಲ್ಲಿ ರೇಲಿಂಗ್ಸ್ ಆಗಿ ಅಂದ್ರೆ ಗ್ಯಾಪ್ ಇಲ್ಲದ್ರೆ ಎಲ್ಲರೂ ಕೋಣಗಳಾಗಿ ಓಡಿದ್ರೆ ಇಲ್ಲಂದ್ರೆ ಎಲ್ಲರೂ ಅಲ್ಲಿ ಹೀಗೆ ಬ್ರಿಕ್ಸ್ ಇರ್ತಾರಲ್ಲ ಎಲ್ಲರೂ ಈ ಕುತ್ಕೊಂಡು ನೋಡ್ತಾರೆ ಅದಕ್ಕೆ ಅವರು ರೇಲಿಂಗ್ಸ್ ಹಾಕಿದ್ದು ಆವಾಗ ಅವರಿಗೆ ಹೀಗೆ ನೋಡ್ಬೋದಲ್ಲ ಈಗ ಅದು ನಡುವಲ್ಲಿ ನಡುವಲ್ಲಿ ಎಂತ ಪುಣ್ಯದ ಆಮೇಲೆ ಬಂದಿರ್ತದೆ ಇರ್ಬಲ್ಲೆ ಇರ್ಬಲ್ಲೆ ನಡುವಲ್ಲಿ ಇಲ್ಲಿ ಫುಲ್ ನೀರು ಇರ್ತದೆ ಇಲ್ಲಿ ಒಂದು ರೇಲಿಂಗ್ಸ್ ಅದೇ ಸೇಮ್ ನಾನು ಹೇಳಿದ್ದೆ ಆಚೆ ರೇಲಿಂಗ್ಸ್ ನಡುವಲ್ಲಿ ನೀರು ಈಗ ಕೋಣ ಎಲ್ಲಿ ಅದು ಎರಡು ಓಡ್ತದೆ ಅದೆರಡು ಇದು ಇರ್ತದಲ್ಲ ಎರಡು ಇರ್ತದೆ ಇಲ್ಲಿ ಎರಡು ಇಲ್ಲಿ ಎರಡು ಅಂತ ಅವಳಿಗೆ ಬರ್ತಾ ಇತ್ತು ಮತ್ತೆ ಪಿತೆಯಲ್ಲಿ ಚರ್ಮುರಿ ಅಂಗಡಿ ಇರ್ತದೆ ಇಲ್ಲಿ ಅದರ ಇಲ್ಲಿ ಅದಕ್ಕೆ ಕಟ್ಟಿ ಅದನ್ನು ಮೂಗಿಗೆ ಕಟ್ಟಿ ಅದಕ್ಕೆ ಒಬ್ಬ ಜನ ಇರ್ತಾರೆ ಖಾಲಿ ಒಬ್ಬ ಜನ ಎರಡು ಇದಕ್ಕೆ ಒಬ್ಬ ಜನ ಇಲ್ಲಿ ಸಹ ಒಬ್ಬ ಜನ ಅವರಿಗೆ ಅಪೆತ್ತ ಅದಕ್ಕೆ ಒಂದು ಕೋಲ್ ಇರ್ತದೆ ಅದಕ್ಕೆ ಅಂತ ಆಗ್ತದೆ ಆವಾಗ ಅದು ಓಡ್ತದೆ ಇಲ್ಲಿ ಒಂದು ರಾಮ ಟೀಮ್ ಮತ್ತೆ ಲಕ್ಷ್ಮಣ ಟೀಮ್ ರಾಮ ಲಕ್ಷ್ಮಣ ಜೋಡಿಗೆ ಕಂಬಳ ಮತ್ತೆ ಅವರು ಪ್ಯಾನ್ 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 ಬಂದ ಅದು ಊಸ್ತಾರೆ ಆವಾಗ ಅದು ಒಟ್ಟು ಬರೋದು ಅವಮಾನ ಫಸ್ಟ್ ಪಂಡತವರಿಗೆ ಅವಮಾನ ಅವಮಾನ ಅಲ್ಲ ಬಹುಮಾನವ ಅದೇ
ಮತ್ತೆ ಕ್ಯಾಶ್ ಸಿಗ್ತದಾ? ಕ್ಯಾಶ್ ನಂಗೆ ಗೊತ್ತಿಲ್ಲ. ನೀನಲ್ಲಿ ಚರ್ಮುರದಲ್ಲಿ ಹೋಗೋದಲ್ಲ? ನಾನು ಚರ್ಮುರಿ ಐಸ್ ಕ್ರೀಮ್ ಎಲ್ಲ ತಿನ್ಲಿಕ್ಕೆ ಹೋಗೋದು. ಜೈ. ಸೊ ಶ್ರೀಯನ ಕನ್ನಡ ತುಯರ್ನೆನ್ವೆ ಮೋಲ್ಲ ಅಲ್ಪ ನಮ್ಮ ಆಕ್ಚುಲಿ ಬಿಗ್ ಬಾಸ್ ರಕ್ಷದಾಗ ಮಕ್ಕಳು ಮಲ್ತೊಂದಿತ್ತ ಕನ್ನಡ ಅಲ್ಲ ತುಲೆ ಅಂತ ಇದು ಆಕ್ಚುಲಿ ಇತ್ತಿನ ಜೋಕ್ಲಿಗೆ ಇಂಗ್ಲಿಷ್ ಮೀಡಿಯಂ ಪಂಡ ಫಸ್ಟ್ ಲ್ಯಾಂಗ್ವೇಜ್ ಆಕ್ಲಿಗೆ ಇಂಗ್ಲಿಷ್ ಆಯ್ನೆ ದಾತ್ರ ಸೆಕೆಂಡ್ ಲ್ಯಾಂಗ್ವೇಜ್ ಆಕಲು ಟೀಚರ್ಸ್ ಕಲ್ಪವೇರು ಟೀಚರ್ಸ್ ನಕ್ಲು ನಮ್ಮದಾದ ಮನ್ಪ ನೆಕ್ಸ್ಟ್ ವೀಕ್ಲು ಇಂಟರ್ವ್ಯೂ ಪರ ಇಂಗ್ಲಿಷ್ ಕೊರೋಡು ಪನ್ಪುನ ಥಾಟ್ ನಮ್ಮ ಪೇರೆಂಟ್ಸ್ ಪುಷ್ ಮನ್ಪ ಕನ್ನಡ ಫಸ್ಟ್ ಇಂಗ್ಲಿಷ್ ಕಲ್ಪು ಅಣ್ಣ ನಮ್ಮ ಮುಲ್ಪ ಊರುಡು ತಿರ್ಗ್ಯಾರ ನಮಕ್ ಬೋರ್ಡ್ ಹೋದರೆ ಕನ್ನಡ ಬೋರ್ಡ್ ನಂಕಲ ಗೊತ್ತಾಗ್ತದೆ ಕನ್ನಡ ಡೇ ಬರೆದಿಪ್ಪುನತ್ತೆ ಆ ಊರು ಪೋನಲ್ಲ ಇಂಗ್ಲಿಷ್ ಡೋಲ್ ಬರೆದಿಪ್ಪೇರೆ ಅವು ಅಲ್ಪ ಫೀಲ್ ಆನಗ ಇವನ್ ಯಾನೇ ಪನ್ಪೆ ಯಾನ್ ಕನ್ನಡ ಮೀಡಿಯಮ್ಡ್ ಕಲ್ತಿದ್ದೀನಿ ಬಟ್ ಎಂಕಲ ಅವರ ಬಸ್ ಫುಲ್ ಬೋರ್ಡ್ ಹೋದನಾಗ ಎಂಕೋರ ಬಸ್ ಸ್ವಲ್ಪ ಕೆಲವರು ರಡ್ಸಲ ಪಾಸ್ ಆದ ಆಪುನ ಅಂಚಿನ ಚಾನ್ಸಸ್ ಉಂಟು ಎಂಕ ಎನ್ನ ಇಲ್ಲಿತ್ತೆ ಬಂಟ್ವಾಳ ಏನೇಟಾವು ಖಾಲಿ ಮಲ್ಲ ಬೋರ್ಡ್ ಒಂಜೆ ಬೋರ್ಡ್ ಧರ್ಮಸ್ಥಳ ರಪ್ಪ ಗೊತ್ತಾಗ್ತದೆ ಮುಲ್ಪ ಪೂರ ನಂಬರ್ ತೂತ್ ಹೋಗ್ನಿ ಅನ್ನ ಮೇರಡಕ್ಕೆ ಏನು ಹೋಗ್ನಿ ಆ ನಂಬರ್ ಓಡಿ ಹೋಗ್ನಿ ಅಪ್ಪ ನಂಗೆ 2 ವೀಲರ್ ಗೊತ್ತಿರುತ್ತೆ ಐಕ್ ಮೋಲಾಂಡಲ ಕಾಲ ಅಂಚ ಮೋಲು ಇಂದು ಇತ್ತಿನ ದಾದ ಪಂಡ ಕನ್ನಡ ಮಿಸ್ಟೇಕ್ ಮೋಲ್ಲ ಅಂತ ಬಂದ್ಬಿಟ್ಟು ಮ್ಯಾಕ್ಸಿಮಮ್ ಜೋಕುಲ್ತುತ್ತೆ ಕನ್ನಡ ಭಾಷೆನಾಗ ಅಂಚನೆ ಬರ್ತದೆ ಮೂಲ ಮನ ಕಸ ಮೂಲ ಕನ್ನಡ ಮಿಕ್ಸ್ ಅಂತ ಮಾಡ್ತದೆ ಅಲ್ಲಿ ಕನ್ನಡ ಮಿನಿ ಬರೆಯಕೊಂಡ ಅಮ್ಮಮ್ಮ ಐತದ ಒಂಚೂರು ಬೇಗ ಕನ್ನಡ ಕಲ್ತಿವಲ್ಲ ಅಂತ ದಯಪಡ ಆರು ಜೋಕುಲ್ಡ ಆರು ಅಂಗನವಾಡಿದ ಹೆಲ್ಪರ್ ಆದಿತ್ತಿನ ಕಾರಣ ಪ್ರತಿ ಜೋಕುಲ್ಡ ಒಂಜಿ 3 ವರ್ಷ ಕರಿಬ ಕಾರಣ ಕನ್ನಡ ಸ್ಟಾರ್ಟ್ ಆಪ್ ಮುಲ್ಪ ಪ್ರತಿ ಜೋಕುಲ ಇವನ್ ಮೊಕುಲ್ಲ ಆ ರೀತಿನ ಕನ್ನಡ ಆಗ್ತದೆ ಅಂತೇಳಿ ಇತ್ತೆ ಮೊಕುಲಿಗೆ ಅವು ಮರತೋಯ್ತು ತುಳು ಆಗ್ತದೆ ಅಂಚ ಅದು ತುಳು ಇಜಿರ ಕನ್ನಡ ಮೂಲ 100% ಈ ಬೊಕ್ಕ ಅಲ್ಲ ರೀಲ್ಸ್ ಮುಗಿಯೋದು ಅಂಚಾದು ಯಪ್ಪ ದೇವರೇ ಅಂಚಾದು ಸೊ ಇನ್ನಿದೆ ಈ ವಿಡಿಯೋ ನೀಟಾಗಿ ಏನು ಮಾಡ್ತೊಂದಿಲ್ಲ ನಾನು ಸೂರ್ಯನಿ ಆ ಜರ ಏನಾಗ್ತದೆ ನಾನು ಬಿಗ್ ಬಾಸ್ ಅದು ಓಡೊಂದಿಲ್ಲ ಇರ್ತಾರೆ ಬಂದು ನಮ್ಮ ರಕ್ಷಿತ ಸೆಟ್ರು ಉಳ್ಳೇ ರೈಟ್ ಉಳ್ಳೇರು ಮಾತ ಗಿಲ್ಲಿ ಹಾಕಲು ಗುಲ್ಲಿ ಬಟ್ ನಮ್ಮ ಸಪೋರ್ಟ್ ಉಪ್ಪು ರಕ್ಷಿತಾಗೆ ನಮ್ಮ ಊರ್ದ ಮಗಳು ತುಂಬ ಟ್ರೋಲ್ ಮಲ್ತೊಂದಿತ್ತೇರು ಮಲ್ತೊಂದು ಮಾತ ಮಲ್ತೇರು ಅಲ್ಲೇ ಮಾತ ಸಪೋರ್ಟ್ ಆಯ್ ಬಿಲ್ಲುಲ್ಲ ಸಪೋರ್ಟ್ ರಕ್ಷಿತಾಗೆ ದೇವಂಡ ಎಂಚಿನ ನಮ್ಮೈತೆ ಇಲ್ಲದ ಪೊಣ್ಣು ಪೋಂಡಲ್ಲ ನಮ್ಮ ಹಾಕ್ಲೇನು ಬಿಡ್ದು ಬರ್ತಾನ ಈ ಜಾಲ್ ಮಲ್ತೇನೆ ತಪ್ಪು ಅಂತ ಇಂಚ ಅದು ಎಂಚಿನ ಮಲ್ಪಣ ಅಲ್ಲಿಗೆ ಮೆಚೂರಿಟಿ ತಿನ್ನೆ ಟಾಟೆ ಮುಟ್ಟ ಬೋತಲ್ಲ ಬಾಕಿ ತಕ್ಕಲು ನಲ್ಲ ಅಲ್ಪ ಮುಲ್ಪ ದಾದನ ಮಲ್ತೊಂದಿಲ್ಲೇರು ಸೊ ಮಲ್ಲ ದಾದಪಂಡ ಎಫರ್ಟ್ ತಿಕ್ಕಿದಿನ ಸೊ ಅಲ್ಲಿ ದಾದನೆ ಮಲ್ಪಾಡು ನಮ್ಮ ಸಪೋರ್ಟ್ ಉಂಡು ಸೊ ಅಂಚ ಪನೊಂದು ಇನ್ನಿತ ಈ ವಿಡಿಯೋನ ಏನು ಮಲ್ತೊಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಅಡಿಮಿಟ ಟೇಕ್ ಕೇರ್ ಬೈ ಬೈ